ಹಾಯ್ ಹಲೋ ನಮಸ್ಕಾರ ಯಾನಿಕ್ಲೇನ ಮೋಕೆದ ಮಲ್ಲಿಕಾ ಮೀನ್ ವೆಲ್ಕಮ್ ಟು ಮಲ್ಲಿಕಾ ಮೀನ್ ಬ್ಲಾಗ್ಸ್ ಚಾನೆಲ್. ನಮ್ಮ ಪೋಯಿನ ಕ್ಲಾಸಿಡ್ ಪಂಡ ಪ್ರೀವಿಯಸ್ ಕ್ಲಾಸಿಡ್ ನಮ್ಮ ಸ್ವರಾಕ್ಷರ ಕಂಪ್ಲೀಟ್ ಮಲ್ತದ ವ್ಯಂಜನಾಕ್ಷರ ಕಾರ್ದಿತ. ಓಕೆ ಐಟ್ ನಮ್ಮ ಐನ ಅಕ್ಷರ ಕಂಪ್ಲೀಟ್ ಮಲ್ದ ಕಾಕ ಗಂಗ ಕಂಪ್ಲೀಟ್ ಮಲ್ದ ಇತ್ತ ನಮಕ್ ಬತ್ತಿ ಇತ್ತ ನಮ್ಮ ದಾದ ಕಲ್ತೊಂದಿಲ್ಲ ಪಂಡ ಚಾಚ ಜ ನೆಕ್ಸ್ಟ್ ಐನ ಅಕ್ಷರ ಕಲ್ತೊಂದಿಲ್ಲ. ಇದು ನಮ್ಮ ಸ್ಟಾರ್ಟಿಂಗ್ ಅದು ಚಾಯ್ ಎಂಚ ಬರಿಪುಂಡು ಪಂಡ ಸೇಮ್ ನಮ್ಮನ ಕಾ ಬರೀತದೆ ಅಂಚನೆ ಬರೆಯಾರೆ ಕಾ ಎಂಚ ಬರೀತೆ ಅಂಚನೆ ಬರೆಯಾರೆ. ಬಟ್ ಅಲ್ಪ ನಮ್ಮ ಬರೇನಾಗ ಈ ಏನಪ್ಪಗ ನಿಕ್ಲೆಗ್ ಪಂತೆ ಪಂಡ ದುಂಬುದ ಕ್ಲಾಸ್ ಪಂತೆ ನಿಕ್ಲೆಗ್ ಮುಲ್ಪ ನಿಕ್ಲೆ ವಿ ಶೇಪ್ ಲಕ ಮಲ್ಪೆರ್ಕ್ ಪೋಚಿ ಅವಲ್ಪ ಚಾತಲ ಪಂಡ ಚಾ ಹಾಪುಂಡು ಐಟ್ ದಾದ ಪಂಡ ನಮ್ಮ ಇಂಚ ಸುರುಳಿ ಕೊಡ್ದು ಇಂಚ ಯು ಶೇಪ್ ಅದು ಖಾ ಮಲ್ಲ ಖಾ ಬರೆಯೋಂದಿದ್ದ ನೀಟ್ ಚಾ ಎಂಚ ಬರಿಪುಂಡು ಪಂಡ ಸುರುಳಿ ಕೊರಿಯರಾಗಿಜ್ಜಿ ಮುಲ್ಪ ಇಂಚ ರಡ್ಡದಲಗ ಬರೆದು ನಮ್ಮ ನಾರ್ಮಲ್ ಎಂಚ ಕಾಯಿ ಎಂಚ ಬರೆಪ ಅಂಚನೆ ಚಾಲ ಬರೆಯಾರೆ ಗೊತ್ತಾನೆ. ಇತ ನಿಕ್ಲೆಗ್ ಈ ಗಿಫ್ಟ್ ತೊಜ್ಪಾವೆ ಎಂಚ ಅಂದ ನಿಕ್ಲು ತೂಲೆ ಗೊತ್ತಾಪ ನಿಕ್ಲೆಗಪ್ಪ ಎಂಚ ಬರೆಪುಂಡು ಪಂದ್ ಕರೆಕ್ಟ್ ಅದು ತೂಲೆ. ಓಕೆ ತೂಲೆ ಇತ್ತ ನಿಕ್ಲು ಎಲ್ಯ ಚಾ ತುಯ್ಯರ್ ಇತ್ತೆ ಮಲ್ಲ ಚಾ ಎಂಚ ಬರೆಪುಂಡು ಪಂಡ ಸೇಮ್ ಎಲ್ಯ ಚಾ ಬರೆದು ನಮ್ಮ ಒಂಜಿ ದೀರ್ಘ ಕೊರ್ಪ ಗೊತ್ತಾನೆ. ನಮ್ಮ ಇತ್ತೆ ಕಾಕ ಕೂ ಒಂದೊಂಜಿ ಬರೆನಾಗ ಒಂದು ಇಂಚ ದೀರ್ಘ ಹೋಯ್ಪ ಮಲ್ಲ ಕೂ ಬರೆನಾಗ ಇಂಚೊಂದು ದೀರ್ಘ ಹೋಯ್ಪ ಅಂಚನೆ ಸೇಮ್ ಎಲ್ಯ ಚಾ ಬರೆದು ಅಲ್ಪರ್ದೈಕ್ ಒಂಜಿ ಇಂಚೊಂಜಿ ಬೀಲ ಕೊರ್ ನಾನು ಗೊತ್ತಾಂಡೆ ಎಂಚ ಪಂಡ ಇಂಚ ಪಂಡ ಈ ಗಿಫ್ಟ್ ತುಲೆ ಇಂಚ ಎಂಚ ಬರೆಪುಂಡು ಪಂಡ. ಓಕೆ ಓಕೆ ಇತ್ತ ನಿಕ್ಲು ಚಾ ಛ ರಡ್ಡ ಅಕ್ಷರ ತುಯ್ಯರ್ ಇತ್ತ ನೆಕ್ಸ್ಟ್ ದ ಬತ್ತದು ಜಾ ಅಕ್ಷರ ಜಾ ಇಂಚ ಬರೆಪುಂಡು ಪಂಡ ಇತ್ತ ನಿಕ್ಲು ಆ ಬರೆಪರ್ ಸೇಮ್ ಇಂಚ ಆ ತಲಕ ಒಂದು ಸ್ಟಾರ್ಟಿಂಗ್ ಕೊನಪರ್ ಆ ಬರೆಯಾರೆ. ಓಕೆನಾ ಪಂಡ ಫಸ್ಟ್ ಇಂಚ ಯು ಕೊರ್ರಗಿಜ್ಜಿ ಖಾಲಿ ಆ ಬರೆಯಾರಿಗಿಂಚ ಕೊನಪರ್ ಗೊತ್ತಾನೆ ಅಲ್ಪರ್ದು ಪಿರ ಇಂಚನೆ ಇತ್ತ ನಿಕ್ಲು ಚಾ ಛ ಮಲ್ಲ ಚಾಟ್ ಎಂಚ ಬೀಲ ಕೊರಿಯರ್ ಉದ್ದಾಗ ಸೇಮ್ ಅಂಚನೆ ಜಾಟ್ಲ ಕೊರ್ನಾಡ್ ಎಂಚ ಪಂಡ ತುಲೆ. ಓಕೆ ನಿಕ್ಲು ಮಲ್ಲ ಜಾ ಎಂಚ ಬರೆಪುಂಡು ಪಂಡ ಉಲ್ಟ ಲಾ ಬರೆಯಲೆ ಸುರುಕು ಉಲ್ಟ ಲಾ ಬರೆದು ಕನ್ನಡದ ವಾ ವಿ ವಿ ಉಂಡತೆ ಅಲ್ಪ ಅಂಚ ಬರೆ ನಾನು ಒಂದು ಯಾನಿಕ್ಲೆ ನೆನಪುಗು ಪನ್ನ ಬಟ್ ಬರೆಪುನ ಎಂಚ ಪಂಡ ಈತನಿ ಗಿಫ್ಟ್ ತೋಚ್ಪವೆ ಇಂಚನೆ ಬರೆಪುನ. ಓಕೆ ತುಲೆ ಈ ಗಿಫ್ಟ್ ತೂದ್ ಬಲೆ ಅಪ್ಪ ನಿಕ್ಲೆ ಗೊತ್ತಾಪುಂಡು ಉಲ್ಟ ಲಾಲಕ ಬರೆದು ಕನ್ನಡದ ವಿ ನಿಂಚ ಬರೆ ನಾನು ಅವು ಬತ್ತದು ನಮ್ಮ ಮಲ್ಲ ಝಾ ಅಪ್ಪುಂಡು. ಓಕೆ ತುಲೆ ಚಾಚ ಜ ಞಾ ಎಂಚ ಬರೆಪುಂಡು ಪಂಡ ಇತ್ತೆ ಒಂದು ಓವೆಕ್ ರಿಲೇಟ್ ಆದುಂಡು ಪಂಡ ಚೂರು ಇತ್ತೆ ಇನಿ ಕಲ್ತಿನ ಅಕ್ಷರ ನಮ್ಮ ಇತ್ತೊಂಚೂರು ಜಾ ಬರೆಪ ಗೊತ್ತಾಂಡೆ ಜಾ ಬರೆನಾಗಿತ್ತೆ ನಮ್ಮ ಒಂದಿಂಚು ಕೊರ್ಪ ಪಂಡ ಆ ತಲಕ ಸ್ಟಾರ್ಟಿಂಗ್ ಬರೆಪ ಆಲಕ ಇಂಚ ಬರೆಪತ್ತೆ ಆಲಕ ಬರೆದು ಮುಲ್ಪದ ಅದಕ್ಕೆ ಕೊನ ಮಲ್ಪ ಪಂಡ ಜಾಟ್ ನಮ್ಮ ಬೀಲ ಒಯ್ಪ ಇಂಚ ನೆಟ್ ಅಲ್ಪರ್ದು ಸುರುಳಿಕೊಂದು ನಮ್ಮ ಉಲ್ಟ ಏ ಬರೆನಾಂಡ್ ಏತ ಇಂಚ ನಮ್ಮ ಒಂಜಿ ಕೊನಪುನ ಲೈನ್ ಉಂಡದೆ ಉದ್ದ ಚುರ್ಕೊನ ಉಂಡು ಅವನಿಕ್ಲೆ ಪಂಡ ಗೊತ್ತಾ ಒಂದು ಬಟ್ ಮುಲ್ಪ ಐತೆ ತೂಲೆ ನೆಟ್ಟೆ ಅನ್ನ ನಿಕ್ಲೆ ಪನ್ಪೆ ಎಂಚ ಬರೆಪುಂಡು ಪಂಡ ಗಿಫ್ಟ್ ಪಾಡ್ವೆ ತೂಲೆ. ಇದು ತುಯ್ಯರತ್ತ ಐನ ಅಕ್ಷರತೆ ಎಂಚ ಬರೆಪುಂಡು ನಿಕ್ಲು ತುಯ್ಯರ್ ಪಂಡ ಇನಿ ಕಲ್ತಿನ ಅಕ್ಷರ ಪಂಡ ಚಾ ಚ ಜ ಎಂಚ ಬರೆಪುಂಡು ಪಂಡ ಒರ ಫುಲ್ ಅಕ್ಷರ ತೂದ್ ಬಲೆ ಎಂಚ ಬರೆಪುಂಡು ಪಂದೆ. ಓಕೆ ತುಯ್ಯರತ್ತ ಇನ್ನಿತ ಐನ ಅಕ್ಷರ ಎಂಚ ಬರೆಪುಂಡು ಪಂದ್ ಸೊ ಇಂಚನೆ ಬರೆಯಲೆ ಬಟ್ ನಿಕ್ಲು ಒಂಜಿ ಪುಸ್ತಕಡೊಂಜಿ ಒಂಜಿ ಏತು ಮೂಜರ್ದ ಐನ್ ಸಲ ಅನ್ನಲ್ಲ ಬರೆದಂಚ ಪ್ರಾಕ್ಟೀಸ್ ಮಲ್ಪಲೆ ಅದಾಗ ನಮಗೆ ಕೊಂಚ ನೆನಪಣ್ಣಲ್ಲಿ ಓರಿಯುಂಡು ಗೊತ್ತಾಂಡೆ ಬೊಕ್ಕದಾಯ್ತ ಪಂಡ. ಓಕೆ ಒಂದೊಂದು ಅಕ್ಷರ ಅಲ್ಲ ನಿಕ್ಲು ಒಂಜಿ ಐನೈನ್ ಸಲ ಬರೆಯಂಡ ನಿಕ್ಲೆಗೆ ಒಂಚೂರು ಫುಲ್ ಮಸ್ತ್ ನೆನಪೊರಿಯುಂಡು ಗೊತ್ತಾಂಡೆ ಒಂಜಿ ನೆಕ್ಸ್ಟ್ ಒಯ್ತನಲ್ಲ ಒಂಜಿ ತೂಯರ್ನಲ್ಲ. ಓಕೆ ಒಂದೊಂದು ಅಕ್ಷರ ನಿಕ್ಲು ಓದ್ಯ ಟ್ರೈ ಮಲ್ಪರ್
ಓದೆ ಟ್ರೈ ಮಲ್ಪರತ್ತು ಟ್ರೈ ಮಲ್ಪಲೆ ಅದಾಗ ನಿಕ್ಲೆಗ್ ಮಸ್ತ್ ನೆನಪುರಿ ನಿಕ್ಲೆ ತುಲೈತೆ ನಮ್ಮ ಶಾಲೆ ಡಿಪುನ ನಮಗೆ ಟೀಚರ್ಗಳು ಪನ್ಪೇರು ಗೊತ್ತಾನೆ ಬರೆದು ಕಲ್ಪಲೆ ನಮ್ಮ ಮಸ್ತ್ ಉದಾಸೀನದಾಗ ನಮ್ಮ ಬರೆದು ಪುರ ಕಲ್ಪನೆ ನಮ್ಮ ಎಂಚಿನ ಹೊಂಡ ಉದ್ದಾಗ ಓದೊಂದೇ ಓಪನಿ ಅವೇ ನಮ್ಮ ಮಲ್ಪಿನ ಮಿಸ್ಟೇಕ್ ಗೊತ್ತಾನೆ ಅಪ್ಪ ಗೊತ್ತಾಗಿತ್ತು ಚಿತ್ತ ಗೊತ್ತಾಗ್ನು ಮಾತ್ರ ಐಕೋಸ್ಕರ ಪನ್ಪುನ್ ಗೊತ್ತಾನೆ ಬರೆದು ಕಲ್ಪಲೆ ಒವ್ವೆ ಅಕ್ಷರ ಅವಡು ಬರೆದು ಕಲ್ಪಲೆ ನಿಮ್ಮ ಶಾಲೆದಲ್ಲ ಅವಡೊಂದಿಲ್ಲ ಅವಡು ಬರೆದೊಂಚು ಕಲ್ಪಲೆ ಬೊಕ್ಕದಾಯ ತಗೊಂಡ ಓಕೆ ದಾಲ ಡೌಟ್ ಇತ್ತಿನ ಒಂಚು ಕೇಂದು ಬಿಡ್ಲೆ ಬೊಕ್ಕ ತುಂಬದ ವಿಡಿಯೋ ಡೌಟ್ ಇತ್ತಿನೆಲ್ಲ ಕೇಳನೆ ಯಾನ್ ಪನ್ಪೆನಿಕ್ಲೆ ಓಕೆ ನೆಕ್ಸ್ಟ್ ನಮ್ಮ ಟಾಟಾ ಡಾಡನ್ನ ಉಂಡತೆ ಅದು ಅವು ಬತ್ತದು ಈ ಕನ್ನಡ ಪೂರೆಲ್ಲ ಮಿಕ್ಸ್ ಅಪ್ಪುಂಡು ಮಾರೆ ಬಂಗಪ್ಪು ಅವ ಎಂದು ಬರ್ತದೆ ಟಾಟಾ ಡಾಡಾನ ಬರ್ತದೆ ನಮ್ಮ ನೆಕ್ಸ್ಟ್ ಕ್ಲಾಸ್ ಇರ್ತುಕ ಓಕೆ ಈ ಕ್ಲಾಸ್ ಮಲ್ಪುನ ಉದ್ದೇಶದ ಬಂಡ ಇದು ಸುಮಾರು ಜನಕ್ಕಿತ್ತೆ ಆನ್ಲೈನ್ ಕ್ಲಾಸ್ ಟೈಮಿಂಗ್ ಸಿಗ್ಬೋದಕ್ಲೆ ಕ್ಲಾಸ್ ಅಟೆಂಡ್ ಆಯ್ರ ಆಪುಜಿ ಗೊತ್ತಾಣ ಇದು ಜೋಕ್ಲೆಗ್ಲ ಅವಡ್ ಇತ್ತೆ ಬಂಡ ಇತ್ತೊಂಜಿ ಆನ್ಲೈನ್ ಕ್ಲಾಸ್ ಉಪ್ಪುನ ಇತ್ತೊಂಜಿ 7 to like 8:30 ಮುಟ್ಟ ಅದಕ್ಕೆ ಅಪ್ಪನ ಬಂಡ ಅಕ್ಲೆಗ್ ಸ್ಕೂಲ್ ವರ್ಕೆ ಜಾಸ್ತಿ ಅದು ಉಪ್ಪುನ್ ಗೊತ್ತಾಣೆ ಸೊ ಈ ವಿಡಿಯೋ ಅಮ್ದೆ ಮಲ್ಪುನ್ ಬಂಡ ಟೈಮ್ ಇಪ್ಪುನಾಗ ನಿಖಲ್ ಬರ್ತದೆ ತೂದು ಕಲ್ಪಲೆ ಬಂದು ಓಕೆ ಶಾಲೆ ಪೂರ ಎತ್ತಿನ ಟೀಚರ್ ನಕಲು ಬರ್ಪೇರೆ ಬೆತ್ತವಾತಂದು ದಾದನ ಹಾತಂದು ಇತ್ತೆ ಬೆತ್ತದ ಕಾಲ ಪೋತೀನಿ ಇತ್ತೆ ಬೆತ್ತ ಬತ್ತಂಡ ಕುಟುಂಬ ಸಮೇತ ಶಾಲೆ ಇಡ್ಪೇರು ಎಂಕ್ಲೆಗಂಡ ಇಲ್ಲಲ್ಲಿ ಬತ್ತದೇ ಒಂದೊಂದಿತ್ತೇರು 2-4 ಬುಡ್ಲೆ ದಾಲ ಪೋಡಿ ಹಚ್ಚಿ ಎಂಕ್ಲೆ ಎರ್ಪುಜ ಇತ್ತೆ ದಕ್ಕಲ ಹಂಚತ್ತದೆ ಇತ್ತೆ ಬತ್ತಂಡ ಒಂದಿಂಚ ಬೇರೆಂಡಾಣ ಕುಟುಂಬದಕ್ಕಲು ಮಾತ ಬತ್ತದು ಬೊಕ್ಕ ಶಾಲೆ ದೆಪ್ಪರ್ನುಂಡು ಇತ್ತೆ ಅಂಚಿನ ಪರಿಸ್ಥಿತಿ ಪಂಡ ಯಾ ಅನ್ಕೊಂಡ ಪಂಡ ಇತ್ತೆ ಈ ತುಳು ಲಿಪಿ ಇತ್ತೆ ತುಳು ನಮ್ಮ ಭಾಷೆ ಒಂದಿತ್ತೆ ಒಂಜಿ ಎನ್ಮನೆ ಪರಿಚಯದ ಸೇರಿಂಡ ಈ ಭಾಷೆದ ಕ್ಲಾಸ್ಲ ಶುರು ಆಗೋತಾನೆ ನನ್ನ ಪೂರ ಶಾಲೆಡು ಅಪ್ಪಗಂಡ ಅವೇಕಂದೆ ಒಂಜಿ ಉಪ್ಪೇರು ಕಲ್ಪಾಯರಾಗಿ ಅಂದಿತ್ತೆ ಆ ಇಡ್ ದುಂಬು ಇತ್ತೆ ನಮ್ಮ ಕಲ್ತಿಂಡ ನಮ್ಮ ಮಕ್ಳು ಒಂಚೂರು ಯೂಸ್ ಆಪುಂಡು ಗೊತ್ತಾಂಡೆ ಇತ್ತೆ ಅಂಗನವಾಡಿಡೆ ನಮ್ಮ ಒಂಚೂರು ಸುರುವೆ ಈ ಕಲ್ತಂಪೋನೆ ನಮಗೆ ಕೊಂಜನೆಕ್ಬೋದು ಕುಲ್ಲಿನಾಗ ಒಂಚೂರು ಅವೇ ಎಂಕ್ಲು ಕಲ್ತಿದ್ದೆ ನೆನಪಂದು ನಮ್ಮ ಕಲ್ಪ ಗೊತ್ತಾಂಡೆ ಅಂಚನೆ ತುಳು ಲಿಪಿಲ ಗೊತ್ತಾಂಡೆ ಅವಕ್ಕೋಸ್ಕರ ಕಲ್ಪ ಒಂದು ಉಪ್ಪುನಿ ಬೊಕ್ಕದಾದ ಪಂಡ ಏನು ಏಪಲ ಪನ್ಪೆ ಪೂರ ಕ್ಲಾಸ್ ಡೌಟ್ ಇತ್ತಿನ ಕೇಳಿನಿ ದಾಯ ಪಂಡ ಇತ್ತೆ ಶಾಲೆಡಾನ ಓಕೆ ನಮಗೆ ಡೌಟ್ ಇತ್ತಿನ 100 ಸಲ ಪೋದು ಬರೋದು ಕೇನೊಂದು ಬರೆಂದು ಉಪ್ಪುಲಿ ಗೊತ್ತಾಂಡೆ ಎಂದು ನೆಟ್ಟು ನಿಕ್ಲೆ ಹೆಂಗೆ ಕಮೆಂಟ್ ಮಲ್ತು ಪಂಡ ಮಾತ್ರ ಹೆಂಗೆ ಗೊತ್ತಪ್ಪು ನಿಕ್ಲೆಗೆ ಡೌಟ್ ಉಂಟು ಅಪ್ಪಗೆ ಹೆಂಗೆ ಅವ್ನು ಕ್ಲಿಯರ್ ಮಲ್ಪೊಲಿ ಗೊತ್ತಾಂಡೆ ಒಗದಾದ ಉಂಡ ಇಂಕಿತ ಮೂಲು ಆತು ವೀಡಿಯೋ ಒಂದು ಪಾಡರೆಕ್ಲು ಒಂಚೂರು ಕಷ್ಟ ಆಪುಂಡು ಬಯ್ಯ ಬತ್ತನಗದಾದ ಪಂಡ ಬಚ್ಚಲ್ ಶುರು ಆಪುಂಡು ಅವು ನರಮನಿ ಗಿತ್ತಿನದೆ ನಾನು ಚೂರು ದಿನ ಟೇನ ಡೈಲಿ ಪಾಡ್ಯಾರ ಟ್ರೈ ಮಲ್ಪೆ ಚೂರು ದಿನ ಒಂಚು 10-15 ದಿನ ಬಿಡ್ದು ಡೈಲಿ ಪಾಡ್ರಕ್ಕೆ ಶುರು ಮಲ್ಪೆ ವೀಡಿಯೋಸ್ ಮಾತ ಇತ್ತ ಪಂಡ ಇತ್ತೊಂಚೂರು ಮುಲ್ಪ ಇತ್ತದು ಗ್ಯಾಪ್ ಕೊರೊಂದಿಲ್ಲ ಸೊ ಇತ್ತಲ ಒಂದೊಂದಿಲ್ಲ ಡೌಟ್ ಇತ್ತು ಒಂಚು ಪಂದು ಬಿಡ್ಲೆ ಬೊಕ್ಕ ಅದಾದ ಪಂಡ ಓಕೆ ಈ ವಿಡಿಯೋ ನೀಡಗಿನಿ ಎಂಡ್ ಮಲ್ಪುಗ ಸ್ವಲ್ಪ ಬರ್ಸೆ ಜನ ಭಯಂಕರ ಸೆಕೆ ಬಂದು ದುಬ್ಬಣ್ಣ ಸೆಕೆ ತಂದಿತ್ತು ಮಾರ ಫುಲ್ ಚಳಿ ಒಂದೊಂದಿತ್ತೆ ಇತ್ತು ಮಾತ್ರ ಸೆಕೆ ತಂದುಂಡು ಸೊ ಈ ವಿಡಿಯೋ ನೀಡಗೆ ಎಂಡ್ ಮಲ್ಪೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಓಕೆ ದಾಲ ಇತ್ತಿನ ಡೌಟ್ ಇತ್ತು ಒಂಚು ಕಮೆಂಟ್ ಬಾಕ್ಸ್ ಪಾಡ್ದು ಬಿಡ್ಲೆ ಓಕೆ ಈ ಕ್ಲಾಸಿನ ಎಂಡ್ ಮಲ್ತಂದಿಲ್ಲ ಲಾಸ್ಟ್ಗೆ ಪಿರೋರ ಬಂದ್ಪೆ ಪೂರ ಸಬ್ಸ್ಕ್ರೈಬ್ ಮಲ್ದಿಜರ ಪ್ಲೀಸ್ ಮಲ್ಲಿಕಾ ಮೀನ್ ಬ್ಲಾಗ್ಸ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ ವಿಡಿಯೋನ ತೂದು ಶೇರ್ ಮಲ್ಪಲೆ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಸೋಮ್ಯಲ್